ದಲ ದಲ ಪಂಡಲ್ ಹಾಲಾಗ್ತೀನಿ 65 ಗಂಟೆ 65 ವರ್ಷ ಅಲ್ಲ ಎದುರು ಅಲಕ್ಕ ಯಾನೇ ನರ್ವಸ್ ಆಗ್ತೀನಿ. ಅಲ್ಲೇನು ಅಲ್ಲ ಹಾಕಿ ನಾವು ಟೆನ್ಷನ್ ಟೆನ್ಷನ್ ಎಣ್ಣೆ ಹಾಕಿ ಜ್ಞಾನ ತೋರುತ್ತೆ. ಇನಿ ತುಳು ಚಿತ್ರ ರಿಲೀಸ್ ಆವನಗ ಮಸ್ತ್ ಪೋಡಿಗೆ ನಲ್ಲಾತ ನಮ್ಮ ತುಳು ಚಿತ್ರರಂಗ ತುಳು ಚಿತ್ರ ಬುಳೆಯೋಡು ಇಂಚಿನ ಚಿತ್ರಲು ಪಿಕ್ಚರ್ಲು ಬದ್ದುಂದಾಂಡ ನಂಗೆ ಮಾತ್ರೆಗಳೊಂಜಿ ಶಕ್ತಿ ಆಪುಂಡು. ಆ ಚಿತ್ರವನ್ನು ತೂದು ಪ್ರೀತಿ ಆಶೀರ್ವಾದ ಮಲ್ತಿನೆಟ್ಟು ಎಂಕ್ಲೆ ಮಾತಾ ಈತ್ ಮುಟ್ಟೋಗಿ ಬಳೆಯರ ಕಾರಣ ಅಂದು. ಸುರುಕಾದ ಎಂಕಲ್ನ ಕಲಾವಿದರ್ನ ಬೆನ್ನೆಲ್ ಬಾಯಿನಂಚಿನ ಪತ್ರಕರ್ತ ಮಿತ್ರರೇ, ಮಾಧ್ಯಮ ಮಿತ್ರರೇ, ಮಾತ್ರೆಗಳ ಸೊಲ್ಮೆ ಸಂದವನ್ನಲ್ಲೇ ಸರ್ಕಸ್ ತುಳು ಚಿತ್ರದ ಸಕ್ಸಸ್ ಮೀಟ್. ಇನಿ ಸರ್ಕಸ್ ಪಿಕ್ಚರ್ದ ಬಗ್ಗೆ ಪಂಜೇರಿ ಮಸ್ತ್ ಖುಷಿ ಆವೊಂದುಂಡು. ಬಂದಾಗ ಪ್ರತಿ ತುಳು ಪಿಕ್ಚರ್ದ ಬಗ್ಗೆ ಎಲ್ಲ ಪಾತ್ರ ನಂಗೆ ಖುಷಿಯೇ. ಸರ್ಕಸ್ ಪಿಕ್ಚರ್ ಬಂದಾಗ ಇನಿ ಪ್ಯಾನ್ ಇಂಡಿಯಾ ಇಡೀ ವರ್ಲ್ಡ್ ವೈ ಚಿತ್ರ ನಡೆದೊಂದು ಬಂದಾಗ ನಂಗೆ ಮಾತ್ರೆಗಳ ಹೆಮ್ಮೆ ಖುಷಿ ಆವೊಂದುಂಡು. ಇನಿ ತುಳು ಚಿತ್ರ ರಿಲೀಸ್ ಆವನಗ ಮಸ್ತ್ ಪೋಡಿಗೆ ಆಪುಂಡು. ಬಂದಾಗ ಪಾತ್ರ ಮಸ್ತ್ ಬಂಗೋಡು ಪ್ರೊಡ್ಯೂಸರ್ ನಕಲು, ನಿರ್ದೇಶಕರ ನಕಲು, ನಿರ್ಮಾಪಕರ ನಕಲು ಮಸ್ತ್ ಬಂಗೋಡು ಮಸ್ತ್ ಪ್ರೀತಿ ತುಳು ಭಾಷೆ ಇತ್ತು ಮೋಕೆಡ್ ಅಭಿಮಾನೋಡು ತುಳು ಚಿತ್ರ ಮಲ್ಪೇರು. ಇದ ಕಾಸು ಪಿರೇಂಚ ದಿಪ್ಪುನು ಮಂತಿನ ಚಿಂತನೆ ನಡುಪುನಗ ಕೇವಲ ನಂಗೆ ದಿಕ್ಕುನು 15 14 ಥಿಯೇಟರ್ ಅಂಚಿತ್ತಿನ ಸರ್ಕಸ್ ಚಿತ್ರವು ಎನ್ಪೊಡ್ದುಲ ಮಿತ್ತು ಟಾಕೀಸ್ ಸಿಗದೆ ಮಾತ ಕೋಡಿಡ್ಲ ವರ್ಲ್ಡ್ ವೈ ಇನಿ ರಿಲೀಸ್ ಆವೊಂದು ಬಂದಾಗ ನಮ್ಮ ತುಳು ಚಿತ್ರಗೂ ತುಳು ಭಾಷೆಗೆ ನಂಗೆ ಮಸ್ತ್ ಹೆಮ್ಮೆ, ಮಸ್ತ್ ಖುಷಿತ ವಿಷಯ. ಆ ಸಂತೋಷವನ್ನು ನಮ್ಮ ಖುಷಿನ ನಿಕ್ಲೊಟ್ಟಿಗೆ ಪಟೋ ನೋಡಿ ಐಕೆ ಸ್ಫೂರ್ತಿ ಏನು ಬಂದಾಗ ಸುರುಕಾದ ನಿಕುಲು ಮಾಧ್ಯಮ ಮಿತ್ರರು, ಪತ್ರಕರ್ತ ಮಿತ್ರರು, ಐತೊಟ್ಟಿಗೆ ಸರ್ವಧರ್ಮದ ಅಭಿಮಾನಿ ದೇವರ ನಕಲು ಮಾತೆರ್ಲ ಈ ಚಿತ್ರನು ಮೋಕೆ ಮಲ್ತೇರಿ, ಪ್ರೀತಿ ಮಲ್ತೇರಿ. ಪ್ರತಿ ಊರಿಲ ಪ್ರತಿ ಟಾಕೀಸ್ಗಳ ಬರ್ತದೆ, ಪ್ರತಿ ಊರಿಲ ಪಿಕ್ಚರ್ ತೂತೇರಿ. ಅವು ಎಂಕ್ಲೆ ಮಸ್ತ್ ಖುಷಿದ ವಿಷಯ. ನಲ್ಲಾತ್ ನನ್ನ ದುಂಬರ್ತಿನ ಚಿತ್ರಗು ತುಳು ಚಿತ್ರಗು ಎಡ್ಡೆ ಸ್ಫೂರ್ತಿ ಆದುಂಡು. ನಲ್ಲಾತ್ ಎಡ್ಡೆ ಚಿತ್ರಲು ಬರೆಯರುಂಡು, ದುಂಬುಲ ಎಡ್ಡೆ ತುಳು ಚಿತ್ರಲು ಬೈದನು. ನಲ್ಲಾತ್ ನಮ್ಮ ತುಳು ಚಿತ್ರರಂಗ ತುಳು ಚಿತ್ರ ಬುಳೆಯೋಡು ಇಂಚಿನ ಚಿತ್ರಲು ಪಿಕ್ಚರ್ಲು ಬದ್ದುಂದಾಂಡ ನಂಗೆ ಮಾತ್ರೆಗಳೊಂಜಿ ಶಕ್ತಿ ಆಪುಂಡು. ಆ ಶಕ್ತಿ ದಾದ ಬಂದಾಗ ಅವು ನಿಕುಲು ಇನಿ ಮಾರಿ ಪೊರ್ಲುದ ಕಾರ್ಯಕ್ರಮ. ಈ ಚಿತ್ರ ಸಕ್ಸಸ್ ಆಯರ ಕಾರಣ ಸುರುಕಾದ್ ರೂಪೇಶ್ ಶೆಟ್ಟಿನ ಟೀಮ್ ಎಂಕುಲು ಕಲಾವಿದೇರಿ ಆ ಸ್ಕ್ರಿಪ್ಟ್ ಪನ್ನಗ ಬರ್ಪ ಇಂಚಿನ ಪಂಡೇರು ಮಲ್ಪ ಪೋಪ ಆಂಡ ನೆತ್ತ ನೆತ್ತ ಪಿರೋ ಬೆನ್ನಿ ಬೆಂಚಿನಕುಲು ರೂಪೇಶ್ ಟೀಮ್, ಪ್ರಸನ್ನ ಬೈಲೂರು ಅವಡ್ ಸ್ಕ್ರಿಪ್ಟ್ ರೂಪೇಶ್ ಅವಡ್ ಟೀಮ್ ಒಂಜಿ ಮಸ್ತ್ ಸ್ಟ್ರಾಂಗ್ ಮಲ್ದೇರ್. ಪನ್ನಗ ಆ ಟೀಮ್ ದೊಟ್ಟಿಗೆ ಅಕ್ಲ ಮಾತು ಹೊಂದಾಣಿಕೆ ಅವನು ಸೇರೊಂದು ಈ team the success circus the success ಅಕ್ಲ team ವರ್ಕ್ಲಿ ಕಾರಣ. ಪಂಚಾಯತ್ ಪುನಗ ಐತೊಟ್ಟಿಗೆ ಏನ ಮಗಳಿಗಳೊಂಜಿ ಅವಕಾಶ ಈ ಚಿತ್ರ ತೆಗೆದು ಅವು ಎಂಕ್ಲೊಂಜಿ ಯೋಗ ಖುಷಿ. ಏನು ಪಿದರ್ನಾಗ ಶೂಟಿಂಗ್ ಬಿದರ್ನಾಗ ಏನಲ್ಲ ಅವು ಎನ್ನ ಇಲ್ಲ ದೇವ ದೇವರೇ ಮತ್ತೆ ಕೈ ಮುಗಿದು ಎನ್ನ ದೊಡ್ಡ ಕಾರ್ ಬತ್ತು ಎನ್ನ ಕಾರ್ ಬತ್ತು ಬಿದ್ದರ್ನಾಗ all the best ದಾಲ ಪೋಡಿಚ್ಚಿ ಸಕ್ಸಸ್ ಆಪುಂಡು ಎಡ್ಡೆ ಆಪುಂಡು ಕಡಪಡುದೆ. ಫಸ್ಟ್ ದಿನ ಸೆಕೆಂಡ್ ದಿನ ಎನ್ನ ಅಲ್ಲ ಎದುರು ಯಾನ್ ಮಲ್ ಇಂಟ್ಯಾಕ್ಟ್ ಮಲ್ತಾರೆ ಎದುರು ಎದುರೇ ದಲ ದಲ ಪಂಡಲ್ ಹಾಲಾಗ್ತೀನಿ 65 ಗಂಟೆ 65 ವರ್ಷ ಹಾಲು ದೇವರು ಇದೆಲ್ಲ ಪೊಡಿಚ್ಚಿ ಎಡ್ಡೆ ಆಪುಂಡು. ದೇವ್ರ ದೆಟ್ಟು ಅಲ್ಲ ಎದುರು ಅಲಕ್ಕ ಯಾನೇ ನರ್ವಸ್ ಆತೀನಿ ಅಲ್ಲಿ ಕ್ರಮ ಊಟ ಮಲ್ತೊಂದಿಲ್ಲ ಆಕ್ಟಿಂಗ್. ಅಲ್ಲ ಎದುರು ಫಸ್ಟ್ ಸೀನ್ ಯಾನೇ ಮಲ್ತೀನಿ ಇಲ್ಲದ ಸೀನ್ ಪಾಕ ಟೇಕ್ ಆತನು ಇಂಪಲ್ಲ ಅಲ್ಲ ಅಲ್ಲೇನು ಅಲ್ಲ ಆಕ್ಟಿಂಗ್ ಟೆನ್ಷನ್ ಟೆನ್ಷನ್ ಎನ್ನ ಆಕ್ಟಿಂಗ್ ಯಾನ್ ಮಾತ್ರ ತೋರ್ತೆ ಅಂಚ ಐನ್ ಫಿಲ್ಮ್ ಹೊರ್ತುನಾಗ ಮಸ್ತ್ ಖುಷಿ ಆಂಡ್. ಐತೊಟ್ಟಿಗೆ ಯಾನ್ ರೂಪೇಶ್ ಶೆಟ್ಟಿ ಟೀಮ್ಗೆ thanks ಪನೊಂದುಲ್ಲೆ. ಒಂಜಿ ಅವಕಾಶ ತಿಕ್ಕುಂಡು. ಐತೊಟ್ಟಿಗೆ ಮಾತ ಅಭಿಮಾನಿ ದೇವರನಕ್ಕುಲ ಅಲ್ಲ ಅಭಿನಯ ತೂದು ಖುಷಿ ಪಡೆತಿರ ನನ್ನ ಅನಿಸಿಕೆ. ನಮ್ಮ ಈ ಚಿತ್ರನ ಮಸ್ತ್ ಎಡ್ಡೆ ಆತನ, ಸಕ್ಸಸ್ ಆತನ. ಪ್ರತಿ ಒರಿಲ, ಪ್ರತಿ ಅಭಿನಯಲ ಮಸ್ತ್ ಎಡ್ಡೆ ಮಲ್ತಿರು. ಅವು ನಿಕುಲು ಆ ಚಿತ್ರವನ್ನು ತೂದು ಪ್ರೀತಿ ಆಶೀರ್ವಾದ ಮಲ್ತಿನೆಟ್ಟು ಎಂಕ್ಲೆ ಮಾತ ಈತ್ ಮುಟ್ಟೋಗು ಬಳೆಯರ ಕಾರಣ ಅಂದ್. ನನ್ನ ದುಂಬುಗಳ ಬರ್ಪಿನ ತುಳು ಪಿಕ್ಚರ್ಗೆ, ಚಿತ್ರಗೂ ನಿಕಲ ಆಶೀರ್ವಾದ ಪ್ರೀತಿ ಉಪ್ಪಡು. ಮಾತ್ರ ಇಲ್ಲ, ಈ ಕಾರ್ಯಕ್ರಮ ಬರ್ತೀನಿ, ಸಕ್ಸಸ್ ಮೀಟಿಂಗ್ ನಲ್ಲಾತ ನಮ್ಮ ಓಲ್ ಮಾತ ರೀಚ್ ಆತಜ, ಓಲ್ ಮಾತ ಈ ಚಿತ್ರ ನಡತದಿಜ, ಅವಳು ಮಾತ್ರ ನಡಪಾಡು. ನನ್ನ ಏರ್ ಮಾತ ತುಳು ಚಿತ್ರ ನಮ್ಮ ಸರ್ಕಸ್ ತೂತುಜಾರು, ಅವ್ಳು ಮಾತ ಕುಟುಂಬ ಸಮೇತರ ಅದು ಬಲೆ ತೂಲೆ. ರಡ್ಡರೆ 2.75 ಗಂಟೆ ಬಂಜಾರ ತಿಳಿಪುಲೆ. ಐತೊಟ್ಟಿಗೆ ಸಮಾಜ ಬೋತಂಜಂಟೆ ಮೆಸೇಜ್. ಪ್ರೀತಿ ಆಶೀರ್ವಾದ ಫಲಪಡು. ಸುಲ್ಮೇರು.